ಅಣ್ಣ ಹೋಯ್ ಐಕ್ಯು ನಾಚಿಕೆಟ್ಟನ್ ಬಾಯ್ಸ್ ಬತ್ತಿನಲ್ಲಿ ಪೂರ ಟ್ರೋಲ್ ಮಂತೊಂದುಲ್ಲೆರ್ ಗುಲ್ಲೊಂದು ಇಂಕ್ಲೇನೆ ಮಿಷನ್ ಕಂಪ್ಲೀಟ್ ಆಯ್ತು. ಪೂರ ಬಾರೋಡು. ಪೂರ ಬಲೆ. ಎಸ್, ಗುಡ್ ಮಾರ್ನಿಂಗ್ ಗೈಸ್. ಇಂಚ ಇಂಚ ಬತ್ತೆ ಪೂರ. ಅದು. ಗುಡ್ ಮಾರ್ನಿಂಗ್ ಗೈಸ್. ಫುಲ್ ಎಂಕಲ್ನ ಬೇಲೆ ಪೂರ ಅಂದು ಬೇಲೆ ಕಾಯಿನ ಕೈ ಪೂರ ಹಾತಿಂತು. ಚುಪ್ಪಡಿ. ಹೆವಿ ಹೆವಿ ಬೇಲೆ ತೋಜವಲ್ಲ ತುಲಿ ಹಾರ್ಡ್ ವರ್ಕ್ ಆಯ್ನ ಅಂದ. ಹಾರ್ಡ್ ವರ್ಕ್. ಪ್ರಯೋಜನ ಇಜ್ಜಿ. ಕೈ ಪೂರ ತುಲೆ. ಮಣ್ಣ ಆತುಂಡು. ದಾದ ಬೇಲೆ ವರ್ಷ ಅದೇ. ದಾದ ಬರ್ಚಿ. ಲೇರ್ನ ಕೈಟ್ ತುಲಿ. ಐತೆ ಪೋನ ಬನ್ವರಿಗೆ ಚಾಗೆ ಬರ್ತೀನಿ. ಅಣ್ಣ ಹೋಯ್ ಐಕ್ಯು. ಅಂತೆಲ್ಲ ಪೋಪುನೆ ಐಕೆದ. ಪೋಯ್ ಕೈ ಪೂರ ದೆಕ್ಕದು ಪೋಯ್. ಗಾಜಿನ ತರ ಪೋಪ. ಪೋಯ್ ನಮ್ಮನೆ ಊರ್ದ ದಾಲ ಪನ್ಪುನಕಲೆ ಇರ್ಲಿಜ್ಜೆರ್ ಅದು. ಎಲ್ಲ ಕೈ ದೆಕ್ಕುಗ ಪಿರವು ಪೋತು. ಹ್ಮ್. ಅದೇ. ಅರೆ ಮೀಟಿಂಗ್ ಚಾ ಬರಂದಿಲ್ಲ. ಓಡಿ ಹತ್ತೊಂದು ಸಾವು ಬಿಸ್ಕಿಟ್ ಉಪ್ಪುಂಡು ಮಾರಿ. ಓ ಅಂಡದಾನೆ. ನಮಕ್ ಬರ್ಲ ತಿನ್ನ ಅವರಿಂದ ಪೂರ ನಮ್ಮ. ಅಲ್ಲೇ ತಿನ್ಪುನ ಪೆಟ್ಟುತ್ತಲ್ಲಿ ನಮ್ಮ ಲೈಕೆ ಬರ್ತೀನಿ ಇತ್ತೆ ಏರು ಚಾ ಬರಂದಿಲ್ಲ. ನಾಚಿಕೆಟ್ಟನ್ ಬಾಯ್ಸ್ ಬತ್ತಿನಲ್ಲಿ ಪೂರ ಟ್ರೋಲ್ ಮಂತೊಂದುಲ್ಲೆರ್ ಗುಲ್ಲೊಂದು ಇಂಕ್ಲೇನೆ ಅಲ್ಲಿ ಅಲ್ಲಿ ಪೂರ ಮಕ್ಕರ್ ಟ್ರೋಲ್ ಮಂತೊಂದುಲ್ಲೆರ್ ಇದು ಮಾರ್ರೆ. ಏ ಗೈಸ್ ರೈಟ್. 28 ಕಾರ್ಯಕ್ರಮಕ್ಕೆ ಪೂರ ಬಾರೋಡು. ಪೂರ ಬಲೆ ಅಂದ್ರೆ ಅಡ್ರೆಸ್ ಅಡ್ರೆಸ್ ಆಗಸ್ಟ್. ಹೇಗು. ಆಗಸ್ಟ್ 22, 28. ಚಾ ಬರ್ಕದ. ಹಲ್ವಾ ಕ್ಯಾರೆಟ್ ಹಲ್ವಾ. ತಿಂದ್ರೆ ಬತ್ತಿನ ಮಿಷಿನ್ ಮಿಷನ್ ಕಂಪ್ಲೀಟ್ ಆಯ್ತು. ಆಗ್ಲೇ ಫುಲ್ ಫುಲ್. ಮಾಲ್ಟಿ ಕುತ್ತ ಮನ್ಪುನೆ. ಫುಲ್ ಉಂಡಿ ಅಲ್ಲಿ. ಕುತ್ತ ಮನ್ಪು. ಒಂದ್ಸಲ ಮೀಟಿಂಗ್ ಒಂದು ಅಲ್ಲಿ ಮೇಲೆ ತೂಕೊಂತಿಲ್ಲ. ಅಲ್ಲಿ ತೂಕ ನಾವು నేను ತಿನ್ಕ ಎಂಚುಂಡು ತೂಕ ಪಕ್ಕ ಬರ್ಪ ಆತೆ. ಎಸ್, ಎಂಚಂಡು ಚಾಪಾರ್ದು? ಮಾಲ್ಟಿ ಮಾಲ್ಟಿ ಖಾಲಿ ಚಿಪ್ಪೆ ಚಿಪ್ಪೆ ಇತ್ತೇನೆ ಇದೆಲ್ಲ ಚೀಪೆ ಚಿಪ್ಪೆ ಯಾವಲು ಎಟ್ಟಿ ಚಟ್ನಿ ಕೊಲ್ಲದೊಡ್ಡ ಚಟ್ನಿ ಬರ. ಧರ್ಮ ಕೊಂಚ ಚಾ ತಿಕ್ಕನು. ಚಾತಿ ಮಾಲ್ಟಿ ದಾಗಿ. ಆಮೇಲೆ ಆಮೇಲೆ ತಿರ್ಗಲ್ಲ ಆಮೇಲೆ. ಇಂಟ್ರೆಸ್ಟಿಂಗ್ ಇದೆ. ಫುಲ್ ಇಂಕಲ ಊರು ರಂಜಿ ಇರತ್ತೆ ಮಗ ಫುಲ್ ಟ್ಯೂನ್ ಅದು ಪುಲಿ. ಅವು ವಿಡಿಯೋ ಮಲ್ಲ ರಡ್ ರಡ್ ಪಾರ್ಟ್ ಬರ್ತದೆ. ಇತ್ತಲ್ಲ ಮಂಡಿ. ಬಲ್ಲ 20 ನಿಮಿಷ. ಅಂಚ ಉಪ್ಪುಲಿ ಇಂಕಲೊಟ್ಟಿಗೆ ಸ್ಕಬ್. ಸ್ಟೇಟಿನ್. ಉಂಡಿಗೆ. ಇತ್ತ ಮುಕ್ಕಿಂದ ಇಚ್ಚತ್ತು. ಸಬ್ಸ್ಕ್ರೈಬ್ ಮನ್ಪುಲಿ, ಲೈಕ್ ಮನ್ಪುಲಿ. ಆಪ ಇಂಕಲ್ ಪಾರ್ಟ್ನರ್ ಆ ಪಕ್ಕನಿಗೆ ದಿಕ್ಕೊಂಡು ವಿಡಿಯೋ ಬೆಲ್ ಒತ್ತಲೆ, ಗಂಟೆ ಒತ್ತಲೆ. ಟೈಮ್ ಅಲ್ಲ ಎಟ್ಟು. ಅದು. ಆಯ್ತಾ ಮುಂಜಿ ಬಂದಿರ ಅದೇ. ಅಂಚಿನ ಬೊಕ್ಕೊಂಜಿ ನಾಯಿ ಉಂಡು ಜೆರಾಕ್ಸ್ ಪೇಪರ್ ಒಟ್ಟಿಗೆ ಉಪ್ಪುನು ಮಾರ್ರೆ. ಕೆಸರು ಇಂಚ. ಒಂದು ಲೆವೆಲ್ ಅಂಪೇರಿಗೆ ಮೂಲ ಕೆಸರು, ಅದೇ ಕೆಸರು ಗದ್ದೆ. ಮೂಲ ಇಂಕನು ಎಲ್ಲ ಇರತ್ತೆ ಮಗ ಕೆಸರು ಗದ್ದೆ ಹನ್ನೆರಡು ದಿನ ಅಲ್ಲಿ ಕೆಸರು. ಜವನೇರ್ನ ಬರ ಕೊಯ್ತು. ತೂಪುಂತಲ್ಲಿ. ಪ್ಲಾನಿಂಗ್ ದಾದ ನಿನ್ನ? ವಿಸ್ಕಿ ಒಂಜಿ ದಿನ. ವಿಸ್ಕಿಡ್ ಒಂಜಿ ದಿನ. ವಿಸ್ಕಿ ವಿಸ್ಕಿಗ ವಿಸ್ಕಿಡ. ವಿಸ್ಕಿ. ವಿಸ್ಕಿ ವಿಸ್ಕಿಡ್ ವಿಸ್ಕಿಡ್ ಒಂಜಿ ದಿನ. ಪೂರ ಇಲ್ಲದಕ್ಕಲು ಒಂಜೊಂಜಿ ವಿಸ್ಕಿ ಅಂತಾರೆ ಇಂಪೋರ್ಟೆಡ್. ಅದಕ್ಕೆ ಶಾರ್ಟ್ಸ್ 9 ಡೇ ದಡ ಬಡ. ಅಕ್ಲೆಗ್ ಒಂಜಿ ಪ್ಲಾನ್ ಕೊರ್ಕಣ ಏನು ಅಲ್ಲಿ ಮೀಟಿಂಗ್ ಆವೊಂದುಂಡದ. ಅಲ್ಲಿ ಅಂಚನ ಅಲ್ಲಿ ಮಾಡ್ತೊಂದಲ್ಲಿ ಮೀಟಿಂಗ್. ದಾಯಗ್ ಅವು ಅಡ್ಮಿನ್ ದೀತಿನ ಪಂಡದ ನಿಮಗೆ ಒಂಜಿ ಗೊತ್ತುಪ್ಪು. ದಯಪಂಡ ಇತ್ತಿನ ಮೆಸೇಜ್ ಪೂರ ಬರ್ಪಣೆಗೋಸ್ಕರ ಮಾತ್ರ ದೀತಿನ ಇಕ್ಕೋಣ. ಕೇಳಿ ಕೇಳಿ. ಗುಡ್ ಮಾರ್ನಿಂಗ್ ಇತ್ತಿನ ವಾ ದೇವಸ್ಥಾನ ಇಂಚಿನ ಪೂರ ಪಾಡುವೆ. ಅವು ಪೂರ ನಮಕ್ ಅವು ಲೋಡ್ ಅಪ್ ಓವರ್ ಲೋಡ್ ಅಪ್ ಇವೇ ಬೇಲೆ ಅವು ತೂ. ಐಕ್ಕೋಸ್ಕರ ಅಡ್ಮಿನ್ ಒಂಜಿ ಮಂತೆ ಪಕ್ಕ ಬೇತೆ ನಮ್ಮ ಅಜ್ಜನ ಸಾನ್ನಿಧ್ಯ ನೋಡ ಕಾರ್ಯಕ್ರಮ ಸಂಕ್ರಮಣ ಪೂಜೆ ಆವಡ್ ಬಾಗಿನ ಪೂಜೆ ಹೆಚ್ಚಿನ ಭಾಗವಹಿಸೋರು ಬಂದ್ರೆ ನಮ್ಮ ಗ್ರೂಪ್ ಪಾಡೋದು ಭಾಗವಹಿಸಿದ ಭಾಗವಹಿಸಬೇಕು. ಊರಿನ ಬರ್ರೆ ಆಪುಜಿ ಬರ್ರೆ ಆಪುನ ಬರ್ತಾರೆ. ಸಾನ್ನಿಧ್ಯದಲ್ಲಿ ಪೂಜೆ ಆನಾಗ ಸಂಕ್ರಮಣ ಪೂಜೆ ಸಾಲೆ ಬೇಗ ಬರ್ತಾರೆ. ನನ್ನ ಬನ್ನ ಜನಪ್ರಿಯ ಒಂಜಿ ಆಪು ಅವರು ಒಂದು ಜನ ಸೇರುವೆ ಒಂದು ಪನ್ಪುನ. ಆರು ಪೋಸ್ ಕೊರಿಯರ್ ವೀಡಿಯೋ ದತ್ತೊಂದಿಲ್ಲ ಒಂದು. ಪಕ್ಕ ಬೇರೆ. ನಮ್ಮ ಪಂಟದ ಪಂಟದ ಒಟ್ರಾಸಿ ಕುಲ್ದಿತ್ತೆ. ಈ ಸರ್ತಿ ಧನ್ಯವಾದಗಳು ಒಟ್ಟಿಗೆ. ಧನ್ಯವಾದ. ಸಮರ್ ಸಮರ್ಪಣೆ. ಸಮರ್ಥನೆ. ಕೇಳಿ ಜೋರು ಜೋರು. ಅದೇ ಕಾರ್ ಕೊಟ್ಕೊಂಡಲ್ಲ ಸೀಟೆ ದಿಂಡು. ಮೀಟಿಂಗ್ ಮುಗಿ ಖಾಲಿ.